Hii Lovebirdz Family, guys, good morning ಮಾತಿರೆಗ್ಲ ಇಂತ ವ್ಲಾಗ್ ದಾದ ಪಂಡ ರೂಟೀನ್ ವ್ಲಾಗ್ನೆ ಮಲ್ತೊಂದುಲ್ಲೆ ಆನಿನಿ ಸೊ ಇನ್ನಿತ ರೂಟೀನ್ ಏನು ಚಪ್ಪೊಂದು ತೂಕ ಇನ್ನಿತ ವಿಡಿಯೋ ನಂಜಿ ಸ್ಟಾರ್ಟ್ ಮಾಡ್ಕೊಡ್ದು ಬೋನಿಗಳು ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜರ್ಡಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಗಲಿ ಅಂಚ ಲೈಕ್ ಶೇರ್ ಕಮೆಂಟ್ ಮನ್ಪ್ಲೆ ಸರಿ ಅಪ್ಪಣ ಏರು ಎಂಚಿನ ಮಲ್ತೊಂದಿಲ್ಲಿರೋ ತೂಕ ಇಂಥ ವಿಡಿಯೋ ನಂಜಿ ಸ್ಟಾರ್ಟ್ ಮಾಡ್ಬಿಡ ಸುರುಕು ನಮ್ಮ ಇಲ್ಲ ಎಲ್ಲಕ್ಕೂ ಬೇಗಲಕ್ಕೂ ನಮ್ಮ ಮಾತ್ರ ಸೋತುಲಿ ಅರ್ಧದಂತೊಂದಿಲ್ಲ ಇರ್ತೀರಿ ಕಡೆ ಕಾಣೆ ನೀರು ದೋಸೆ ಪ್ರಿಪೇರ್ ಮಾಡ್ತೊಂದಿಲ್ಲ ನೀರು ದೋಸೆ ನಂಜಿ ಪುಡ ಇಕ್ಬಾಡೊಂದಿಲ್ಲ ಅದೇ ಗುಡ್ ಮಾರ್ನಿಂಗ್ ಪನ್ನಮ್ಮ ಗುಡ್ ಮಾರ್ನಿಂಗ್ ಸೊ ಮುಗಾಲುಂಡು ಮೋಡ ಕವಿದ ವಾತಾವರಣ ಇದೆ ತೋಚಂದು ಫುಲ್ ಒಂಥರ ಲೈಟ್ ಉಂಡು ಸೊ ಪಿದೆ ಪಂಡ ಗೊತ್ತಾಪ ಸೊ ತಿಳಿ ದೋಸೆ ದೋಸೆ ಅಮ್ಮ ಸುಟ್ಟ ದೋಸೆ ಮಾಮ ಆಲ್ರೆಡಿ ತಿನ್ನೊಂದಿಲ್ಲ ಅವಳು ಹೆಂಗಲ್ಲ ರಡ್ ಜನತ ಬಾಕಿ ಉಂಡಿತೆ ಚಾಪರ್ ರೈತೆ ಬಾಬು ಚೋಚಿದೇರು ಮಲ್ಲ ಹಣ್ಣೆರ್ನುಂಡು ಅಂಚ ಅಮ್ಮ ಪ್ರಿಪೇರ್ ಮಾಡ್ಬಾರ್ದು ದೋಸೆ ತುಕ ನೆಕ್ಸ್ಟ್ ದ ವಿಡಿಯೋ ತುಕ ಅಮ್ಮ ದೋಸೆ ಪ್ರಿಪೇರ್ ಮಾಡ್ತೊಂದಿರುತ್ತೆ ಸಾನು ಇಂತೋ ಜನ ನಿಕ್ಲಿಗಿತ್ತಾನೆ ಸಾನ್ವಿ ಜೈದಿರ್ ತುಯ್ಯಾರತ್ತೆ ನಿಕುಲು ಯಾನೊಂಚೂರು ಜಸ್ಟ್ ಒಂಚೂರು ಲೈಟ್ ಪಾಡ್ದಿತ್ತೆ ಲೈಟ್ ಪಾಡ್ದಿದ್ದ ವೀಡಿಯೋಗೆ ಒಂಥರ ಕ್ಲಾರಿಟಿ ಬರ್ಪೂಜೆ ಅದಕ್ಕೋಸ್ಕರ ಲೈಟ್ ಪಾಡಿ ಅವು ಲೈಟರ್ನ ಒಂಥರ ಕಣ್ಣಿಗೆ ಬೂಂಡ ಅದನ್ನು ಗೊತ್ತುಜ್ಜಿ ಒಂಥರ ಲಕ್ಕಿಯರು ಬಟ್ ಜೆತ್ತಿರು ಕುಡಾಡೆಗೆ ಲೈಟ್ ಆಫ್ ಮಂತೆ ಸೊ ಜಾಸ್ತಿ ದೇಪರೆ ಪೋಯ್ಜಿ ಆರು ಲಾಕಿ ಬೊಕ್ಕ ತೂಕ ಆರ್ನ ಇಂಚಿನ ಪುರ ಪೂಕರಿ ಬರೋಣ ಪಂದು ತೂಕ ಇಂಥ ವೀಡಿಯೋ ಟಿಪ್ಸ್ ಕೊರ್ರೆ ಅಂಡಲ್ಲ ಕೊರ್ಪೆ ಯಾನು ಅಂಚ ತೂಕ ನನಗೆ ರಾಜರು ಬರೋಡು ರಾಜರು ಮೇಯರ್ ಪೋತೀರು ಚಾಪುರ ಪರ್ದ ಹೊಡೆಂಕಲ್ಲ ಚಾಪುರ ಪರ್ದು ನಿಕ್ಲೆ ತಿಕ್ವಾನ್ ನಿಕಲ್ಡಂತ ರಾಜರ ಪಾತೆರ್ ಪಾಡಿತ್ತಂಡೆ ಬಟ್ ರಾಜರ್ ಮೀಯೊಂದುಲ್ಲೇರು ದಲ್ಲ ಮಲ್ಪರೆ ಅಪ್ಪಜಿ ಯಾರು ಮೀದು ಬಂದೆಟ ಏನು ಕಂಡೆ ಅಂದದು ಕೋಡೆ ರಾತ್ರಿ ಬಂದಿತ್ತೆ ಎಲ್ಲ ಕಂಡೆ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತು ಅಂತ ಬಂದು ಮೆಂಚಿನ ಒಂಜಿ ಕಂಡೆ ಬ್ಲಾಗ್ ಅವನ ಅಂತೀರ ರಾಜರೇ ಸಾನಿಲ್ಲಕಿ ಸಾನಿ ಒಳ್ಳೆ ಬುಲ್ಬುನ ಸೌಂಡ್ಗೆ ಏನೊಂದು ತಕೊಯ್ ಯಾರು ರಾಜರ ಮಿತ್ತು ಪಾತೆರ ಪೋಯಡತ್ತಲ್ಲ ಹೆಂಗಲ್ಲ ಸಾನಿಲ್ಲ ಅಕ್ಕದ್ದು ಬುಲ್ತೊಂದುಲ್ಲಿ ಅಲ್ಲ ದಾಸು ಬೈದೀವಿ ದಾಸು ಸಾನಿ ದಾಸು ಹಾಯ್ ಮಲ್ಪ್ಲೆ ಮಂಗಾರು ಬೋಡ್ಚಿ ಬಾ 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 ಹೆಂಗಲ್ಲ ಸಾನಿತಿಲ್ಲ ಶೇಲೆ ಕಟ್ಟಂತಿಲ್ಲ ನೋಡಿ ದೋಸೆ ತಿನ್ ಪೂಜೆರ್ಗೆ ಯಾರು ಅದೇ ದೋಸೆ ಬರ ಪೂಜಿ ಅತ್ತೆ ಸಾನ್ವಿ ಇದು ಹೌದೌದ ಡ್ಯಾನ್ಸ್ ಟೈಂಟಕ ಡ್ಯಾನ್ಸಾ ಟೈಂಟಕ ದೋಸೆ ತಿನ್ನಿ ದೋಸೆ ಒಡೆಗೆ ಒಡೆಯತ್ತ ಪರ್ ಅಪ್ಪುಜಿ ನಾಂದಿ ಶೇಲೆ ಗೋಮ ಬಾಬು ಓಯ್ ಹಾಯ್ ಮಲ್ಪ್ಲೆಗೆ ಹಾಯ್ ಮಲ್ಪ್ಲೆ ಸಾನ್ವಿ ಹಾಯ್ ಮಲ್ಪ್ಲೆಯಾ ತುಲೆ ಎಕ್ಸಸೈಸ್ ತುಲೆ ಕಾಂಡದ ಎಕ್ಸಸೈಸ್ ಸೂರ್ಯ ನಮಸ್ಕಾರ ತುಲೆ ಗೈಸ್ ಇಂಚೆನೆ ಬಲಿ ಪುನೆ ತಿನ್ಪುಳ್ಳೆಜ್ಜಿ ದಾಲೆಜ್ಜಿ ತುಲೆ ದೇವರ ಕೋಣೆ ಕೈ ಮುಗ್ಗಿಯರ ಪೋತಿನಾರು ದೇವರ ಕೋಣೆ ತುಲೆ ಬಾಕಿಗೆ ಬರ್ದು ಕೂತೊಂದಿರ ದೊಡ್ಡ ಇಲ್ಲಿ ತುಲೆ ಅರೆ ತೋಚಲ್ಲಿ ದೊಡ್ಡ ತುಲೆ ಅವಳು ದೇವರಿಗೆ ಏನೊಂದಿಜ್ಜೇರು ತಿನ್ಪಾರ ದೋಸೆ ತಿನ್ಪಾರ ಚೂರು ತಿನ್ಪಾರ ಎಂಚ ತಿನ್ಪಿ ನಮ್ಮ ಗೈಸ್ ನಕ್ಲಿ ತೋಜಲ್ಲಿಗೆ ಎಂಚ ತಿನ್ಪಿನ ಎಂಚ ತೋಜಲ್ಲಿಗೆ ಎಂಚ ದತ್ತು ತಿನ್ಪಿನ ಎಂಚ ತೋಜಲ್ಲಿಗೆ ಹಾಂ ತೆಪ್ಪಲೆ ತಿನ್ನಿ ಏ ಅಜ್ಜ ಅಲ್ಲ ಅಜ್ಜ ಬುಷ್ಯ ಮೀಯರೆ ಪೈರತೆ ಬುಷ್ಯ ದೂರ ಪೈನ ಅಜ್ಜ ಅಜ್ಜ ದೂರ ಪೈನಿ ಆಂಡಲ್ಲಿ ಹೋಗು ಇಂಚಿನಯ್ಯ ಸಕ್ಕರೆ ಡಬ್ಬಿ ದ್ರಾಕ್ಷಿ ಆ ದ್ರಾಕ್ಷಿ ಬೋರ್ಡ್ಗೆ ಒಂಜಿ ದ್ರಾಕ್ಷಿ ಕೊಡ್ತೀನಿ ನಾನು ದ್ರಾಕ್ಷಿ ಬೋರ್ಡು 1 2 3 ಯಾವತ್ತೆ ಯಾ ಬಾಯ್ ಸಾನಿ ತುಂಬಿದ್ಯಾ ಅದನ್ನ ತುಂಬಿಡು ಗೈಸ್ ನಕ್ಲಿ ಕೊಡಕ್ಕೆ ಅಲ್ಲಿ ಸಾನಿ ಗೈಸ್ ನಕ್ಲಿ ಕೊಡ್ಲೆ ಗೈಸ್ ನಕ್ಲಿ ನಮ್ಮ ಗೈಸ್ ನಕ್ಲಿ ಕೊಡ್ಲೆ ಗೈಸ್ ನಕ್ಲಿ
ಸಾನ್ವಿಗಿನಿ ಬ್ರೇಕ್ಫಾಸ್ಟ್ಗೆ ಸಿರ್ಲಾಕೆ ಕೊರೊಂದಿಲ್ಲ ಅನ್ಮೂಲು ಒಂಜಿ ಪಡ್ತಾಂಡಲ್ಲ ಕೊರ್ಪೆ ಸಿರ್ಲಾಕ್ ಒಂದು ತಪ್ಪಾರೆ ಪಪ್ಪಜಿ 4 ಸ್ಪೂನ್ ತಿನ್ನಾಡಿ 2 ಸ್ಪೂನ್ ಅಟ್ಟು ತಿನ್ನಾಡಿ ಸೊ ಕೊರ್ಪೆನೆ అని ಇತ್ತೆ ಬಡ ಜಾಸ್ತಿ ಅದು ಸಿರ್ಲಾಕ್ ತಿಂದು ವಾಂಕದ ಕನ್ನಪೇರು ಜೋಕುಲು ಆಂಡಲ್ಲ 2 to 3 4 ಸ್ಪೂನು ಪೋಪುಂಡು ಆತನಟ ಕೊರ್ಪಿನೆ అని ಎಂಗಲ್ಲ ಸಾನಿತಿಲ್ಲ ಓ ಮೂವಿ ಸಾಂಗ್ ತೋದಿರ್ತಿಲ್ಲ ಬೆಳ್ಳಿ ಮೂಡಿತು ಕೋಳಿ ಕೂಗಿತ್ತು ಸಾನೆ ಇಂಚ ಡ್ಯಾನ್ಸ್ ಕೋಳಿ ಕೂಗಿತ್ತು ಎಂಗಲ್ಲ ಸಾನ್ವಿಗೆ ಐಟ್ ಪೂರ ಈ ಇತ್ಲೆ ಮಂಗೆ ಬರ್ಪುಂಡು ಅಲ್ತು ಬಕ್ಕ ಮೇಕೆ ಬರ್ಪುಂಡು ಸೊ ಅವೆನ್ ತೋರ ಬಾರಿ ಖುಷಿ ಅದೇ ಸಾನೆ ಡ್ಯಾನ್ಸ್ ಎಂಚ ಡ್ಯಾನ್ಸ್ ಎಂಚ ಜಿಂಚಿಕ್ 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 ಐಟ್ ದಾದ ಬರ್ಪುಂಡು ಸಾನ್ವಿ ದಾದ ಬರ್ಪುಂಡು ಐಟ್ ಅಂಬ ಬರ್ಪುಂಡು ಬೊಕ್ಕ ಬೇತೆ ಮಂಕಿ ಅದೇ ಮಂಕಿ ಬೊಕ್ಕ ಬೇತೆ ಆಪಲ್ ಬರ್ಪುಂಡು ಆಪಲ್ ಬರ್ಪುಂಡು ಅತಿ ಬೊಬ್ಬ ಎಂಗಲ ಸಾನ್ವಿ ಕನ್ನಡ ರಡ್ ಸಾಂಗ್ ಇಷ್ಟ ಒಂಜಿ ಒಂದು ಬೆಳ್ಳಿ ಮೂಡಿತು ಬೊಕ್ಕ ಒಂಜಿ ಪುನೀತ್ ರಾಜ್ಕುಮಾರ್ನ ಇಷ್ಟ ಓ ಸಾನ್ವಿ ಅವು ಎಂಜಿನ ಸಾನ್ವಿ ಓದ್ದೇವು ಹೋಗ್ದೇವು ನಾಶಿಗೆ ಅವನಿಗ್ಲೆ ನಾಶಿಗೆ ಅತಿ ಮಗ ನಾಶಿಗೆ ದೋಸೆ ಕೊರಿಯ ದೋಸೆನ ಪೂರ ಪುಳ್ಕಂದು ಪಿದಯೆ ಇಜ್ಜಿ ಅವು ತಿನ್ನೆ ಇಜ್ಜಿ ಅದೇ ಶಾನ್ ಬಾಬಾ ಅವು ತೂಕ ನಮ್ಮ ತೂಕ ಸಾನಿತಲಿ ಮೀನ್ ತಂಡ್ರತ್ತಿರ್ತೀನಿ ಬಾಬಾ ಅವು ಏರು ದೊಡ್ಡಪ್ಪ ಏರು ದೊಡ್ಡವು ದಾದ ಕನಪೇರು ದೊಡ್ಡ ಮೂಣು ಕನಪೇರೆ ನೆಟ್ಗೆ ಎಲ್ಲಿ ಮೂಣು ಮೀನ್ಕೆ ಎಣ್ಣೆ ನೆಟ್ ದಾದುಂಡು ಎಲ್ಲಿ ಬಂಗುಡನ ಗಟ್ಟಲದೊಂದು ಎಟ್ಟಿಗೆ ಇಂಚ ಎಟ್ಟಿಗೆ ಎಟ್ಟಿ ಅವ ನಂದು ಎಟ್ಟಿ ಅವ ಸಾನ್ವಿ ಎಟ್ಟಿ ಅವ ಎಟ್ಟಿ ಅವ ಎಟ್ಟಿ ಬಾಬು ಎಟ್ಟಿ ಅವೇರೆಗೆ ಹೋಗ್ಬೋಡು ಒಂದು ಬಡ್ಚ ಎಟ್ಟಿ ಬಡ್ಚ ಎಟ್ಟಿ ತುಲೆ ಮೂಣು ಎಟ್ಟಿ ಅವಳ ಮೀನ್ ಮಗ ಮೀನವೇ ಓ ಅವು ಬೊಚ್ಚಪ್ಪ ಬಂಗುಡೆ ಸಾನ್ವಿಗೆ ಒಂಜಾರು ಏಪಲ್ ಒಂಜೊಂದು ಮೀನು ಒಂಜಿ ಎಕ್ಸ್ಟ್ರಾ ಕೊಡ್ದು ಅಂತ ಈಜಿನ ಬುಡ್ಪಿಲ್ಲ ಇಜ್ಜಂಗಲ್ಲ ಸಾನ್ವಿ ಕೈಟ್ ಕೊಡ್ಜಿಡ ಅಲ್ಲೇ ಪತ್ತೊಂಪೋಯಿ ದಾಸು ಕೊರ್ಪಾರ ದಾಸುಗು ಹಾಲು ಕೊರ್ಪುಜಲು ಆರೆ ದಾಸು ಕಾಲಿಗೆ ಮುಟ್ಟಾದ ಕನಪಿ ಅಲ್ಲೇ ಆಯಾಪುಂಡು ಅಂದ ಮಾರೆ ಮೀನಂದು ಪಾರೆ ಬರ್ತೀನಿ ಅಂದು ರಾಜರಿಗೆ ಇಷ್ಟ ಇಜ್ಜಿ ಮೀನು ರಾಜರಿಗೆ ಅದೇ ಪಪ್ಪ ಕೊರ್ಲೆ ಅಂದು ಆಮಂದನ ಥ್ಯಾಂಕ್ ಯು ಬನ್ನಿ ದೊಡ್ಡಾಗ ಥ್ಯಾಂಕು ದೊಡ್ಡಾಗ ಟಾಟಾ ಅನ್ಪ್ಲೆ ಬಾಯ್ ಮಲ್ಪ್ಲೆ ದೊಡ್ಡಾಗ ಮೀನ್ ಕೊರಿ ಇರತ್ತೆ ಟಾಟಾ ಅನ್ಪ್ಲೆ ಟಾಟಾ ಸಾನ್ವಿಗೆ ಭಾರಿ ಖುಷಿ ಮೀನ್ ತಿಕ್ಕನತ್ತೆ ಅದೇ ಸಾನ್ವಿ ಭಾರಿ ಖುಷಿ ಆತೀರಿ ಅದೇ ಇದೇ ದಾದ ಅನ್ಪರಂಡು ಮೀನನ್ನು ದಾದ ಅಪ್ಪರಂಡು ಜುಜ್ಜು ಬತ್ತೀನಿ ಮೀನು ಮೀನತ್ತೆ ಯಾವ ಮೀನು ಬಂದಾರವು ಬಾಬಾ ಮೀನು ದಾದೆವು ರಾಜರ್ಲ ಸಾನ್ವಿಲ್ಲ ಕೃಷ್ಣ ಜೋಜ ಕೊಂಚ ಪೂದಿಯರ ಬತ್ತಿರ್ತದೆ ಎಂಗಲ್ಲ ಸಾನ್ವಿ ಮಾತ್ರ ಇಟ್ಟಿತ್ತಿನ ಕಾಯಿಂಡ್ ಗೊಬ್ಬರ ಇರ್ಕೊನು ಅದೇ ಶಮ್ಮಪ್ಪಲೆ ರಾಜರ್ನ ಪಬ್ಜಿ ಬರೋದು ಅವನಾತನ ಮುನ್ ಆಂಡ ಪಾಪ ಗೊಬ್ಬುಜೇರು ಪಿಸಿ ಬೆಚ್ಚಾವಡತ ಮಾರ ಅಂದು ಎಲ್ಲ ಎಡಿಟಿಂಗ್ ಇತ್ತ ನೆಟ್ ಮನ್ ಪೂಜಿ ಜಾಸ್ತಿ ಅದು ಅತ ರಾಜರ ಅಂಚ ಅದು ಇದು ಪ್ರಾಬ್ಲಮ್ ಆಗುತ್ತೆ ಹೌದು ಅಂದು ದಾದ ಕಾಯಿನ್ ಉಂಟು ಅವು ಗೊಬ್ಬುನತ್ತವು ಕಣ್ಣು ತುಳಿಗೆ ಒಬ್ಬ ಬಚ್ಚಿ ಕೊರ್ಲಪ್ಪ ಕೈಟ್
ದಾದಾ ಮಂಗೆ ಮಂತಿತ್ತು ನೋಡಿ ಬಂಗಾರದ ಕೈಟ್ ಅದೇ ಸಾನ್ವಿ ಕೊಡ್ಲೆ ಪಪ್ಪ ಕೊರ್ಲೆ ಬಾಬಾ ಪಪ್ಪ ಕೊಡ್ಲೆ ರಾಜರಿತ ಬಿದ್ದಾಡ್ನ ದೂರ ಸೈಟ್ ಇರ್ರಂಗ್ ಕಟ್ಸದು ವಾರ್ಡಂದ ಕಟ್ಸದು ಅದೇ ಬಂಜಿಪುರ ಅದೇ ಸನ್ನಿ ಸನ್ನಿ ಹೌದಾ ಅದಿ ಫ್ಯಾನ್ ಉಂಟು ಫ್ಯಾನ್ ಫ್ಯಾನ್ ಟಾಟಾ ಓಡಿ ಟಾಟಾ ಅವತ್ತು ಮೌಶ್ ಉಂಡು ಮೌಶ್ ಉಂಡು ನೆಟ್ಟಂడి ಮೌಶಿ ಸಾನ್ವಿನಲ್ಲ ಎನ್ನಲ್ಲ ಫ್ರೆಶ್ ಅಪ್ ಪೂರ ಅದು ಒಣಸು ಮಾತಾದು ಸಾನ್ವಿನ ನಿದ್ರೆ ಅದು ಲಕ್ಕಿ ಇರ್ತಲಿ ಮುಲ್ತಲಿ ನಿದ್ರೆ ಅದು ಲಕ್ಕದು ಯಾರನ್ನ ಪೂರ ಬೇಲೆ ಡ್ಯೂಟಿ ಸ್ಟಾರ್ಟ್ ಮಾಡ್ತದೆ ಆ ಮರದ ಬಾಯಲ್ಲಿ ಓಪನ್ ಬಂದಿಜಿ ಅನ್ನ ಎಕ್ಸ್ಟ್ರಾ ಸ್ಟಾಕ್ ಅನ್ನು ಕನ್ಪಾದಿದ್ದೀನಿ ಅರ್ಜೆಂಟಿಗೆ ಬೋರ್ಡ್ ಹಾಪುಣಂದು ಬಟ್ಟರಿಗೆ ದೆಪ್ಪರೆ ಹಾಪುಜಿ ಅದೇ ಸಾನ್ವಿ ಯಾವ್ದು ಅದಿ ಮದ್ದು ದಾದೇವ್ ಮಣ್ಣತ್ತು ಮರ್ದು ಅವು ಕೈ ಪೆಂಡ ತೀ ಪೆಂಡ ಇರೇ ಬೋಡ ಶೀ ಒಕ್ಕರ್ನಾಗ ಏರ್ ಬುಲಿ ಪೋರ ಎಂಚ ಬುಲಿಪು ನಾವು ಅಮ್ಮ ಎಂಚ ಮದ್ದು ಕೊಪ್ಪಿನ ಬಾಬಾಗ ಪತ್ತದ ಇದು ಎಂಚ ಕೊರ್ಪಿನಿ ಬಾಬಾಗ ಮದ್ದು ಎಂಚ ಕೊಪ್ಪಿನಿ ಶಿ ಹೌದದು ಆ್ಯಕ್ಷನ್ ಅಂಚ ಹಾಯ್ ಮಲ್ಪ್ಲೆ ಹಾಯ್ ಬನ್ನಿ ಬಾಯ್ ಅತ್ತು ಮೂತದ್ ಮನೋಡು ಹಾಯ್ ಬನ್ನಿ ಹಾಯ್ ಸಾನ್ವಿಗಿನಿ ಎಟ್ಟಿ ಒಂಜಿ ರೆಡ್ ಪೀಸ್ ಕೊಡ್ತೇನೆ ಪೂರಲ್ಲ ಅಭ್ಯಾಸ ಮಲ್ಲ ಮಲ್ಲ ಎಟ್ಟಿದಲ್ಲ ಇಲ್ಲಿ ಎಟ್ಟಿ ಸೊ ರೆಡ್ ಪೀಸ್ ಕೊಡ್ತೆ ಒಂತ ಐತ ಸಾರನ್ನು ಕೊಡ್ತೆ ಸೊ ಮಾತೆಲ್ಲ ನಾನಿತ್ತ ಕೊರ್ಪೆ ಸಾನ್ವಿಗೆ ಅವು ಒಂದೊಂದು ಅಲಜ್ಜಿ ಪೂರ ಫುಡ್ಡೆಲ್ಲ ಕೊರ್ಪೆ ಸಾರೆಲ್ಲ ಗೊತ್ತಾವಡು ಚಪ್ಪೆಲ್ಲ ಗೊತ್ತಾವಡು ಮಾತೆಲ್ಲ ಗೊತ್ತಾವಡು ಸೊ ಅಂಚ ಮಾತ ಮೀನೆಲ್ಲ ಕೊರ್ಪೆ ಬೂತಾಯಿ ಅವಡು ಬಂಗುಡೆ ಅಂಚನೆ ಬೊಳ್ಂಜೀರು ಜಾಸ್ತಿ ಕೊರ್ಪಿನ ಮಾತ್ರ ಏನು ಬೂತಾಯಿ ಹೈಯೆಸ್ಟ್ ಕೊರ್ಪಿನ ಸಾನ್ವಿಗೆ ಬೂತಾಯಿ ಬೊಕ್ಕ ಈ ಎಟ್ಟಿ ಪುರ ಇಂಚನೆ ಅಪರೂಪ ಕೊರ ಬತ್ತಂಡ ನಮಕ್ ದೆತ್ತೊನೊಲಿ ಇಜಿಂದ ನಮ್ಮ ಪೂಜಾ ಸೊ ಇನಿ ತುಲೆ ಬತ್ತನ ಅಂಚ ಅದ್ದೆ ತೊಂಡ ಇಜಿಂದ ಜಾಸ್ತಿ ಅದು ಬೂತಾಯಿ ಬಂಗುಡೆ ಬೊಕ್ಕ ಅಡೆ ಮೀನು ಕುರ್ಚಿ ಅಂಚಿನ ಪುರ ಕುರ್ಚಿ ಪುರ ಕೊರ್ರೆ ಹೋಗ್ಬಿಡ್ತೆ ಬಣ್ಣ ಮಸ್ತ್ ಮುಳ್ಳು ಪುಣ ಅದಕ್ಕೋಸ್ಕರ ನೀರಿಗೆ ಮೀನು ಪಂಡು ಇಷ್ಟನೇ ಏತಿಷ್ಟ ಮೀನು 1 ಬೋಡೆ 2 ಬೋಡೆ ಏತ್ ಬೋಡು ಈಜಿ ಆರ್ ಬಿಸಿ ಇಲ್ಲೇರು ಮಸ್ತ್ ಬಿಸಿ ಇಲ್ಲೇರು ಸೊ ಬೇಲೆ ಅದೇ ರೀಸೆಂಟ್ ಆದ ನಮಗೆ ಕೊಂಚ ಕಮೆಂಟ್ ಬೈದಂಡು ಆರ್ನ ಪುದಾರೆ ಅನ್ಪನ್ನೊಂದುಲ್ಲ ಅನಿತಾ ರೂಪೇಶ್ ಕುಲಾಲ್ ಪಂದು ಸೊ ಆರ್ನ ಕಮೆಂಟ್ ದಾದ ಪಂಡ ಬಾಲ್ಯಗಂತೆ ಯೂರಿನ್ ಇನ್ಫೆಕ್ಷನ್ ಆತಂಡು ಬಂತೇರು ಬಟ್ ಟೆಸ್ಟ್ ಬಂದಾಗ ದಾಲ ಯೂರಿನ್ ಇನ್ಫೆಕ್ಷನ್ ದಾಲ ಇಜ್ಜಿ ಕರೆಕ್ಟ್ ಉಂಡು ಪುರ ಪನ್ನೊಂತೇರು ಪಂಡಾರು ಸೊ ಇಂಕ ಒಂದು 1 ಇಯರ್ದ ಬಿಲೋ ಬಾಲನ್ನ 1 ಇಯರ್ ಎಬೋ ಬಾಲನ್ನ ಗೊತ್ತುಜ್ಜಿ ಬಟ್ 1 ಇಯರ್ದ ಬಿಲೋ ಬಾಲ ಅಂಡ ಈ ದ್ರಾಕ್ಷಿ ರಸ ಆವಡ್ ಪಪ್ಪಾಯ ಆವಡ್ ಎಂಚಿನ ಪುರ ತಂಪು ಉಂಡು 11 ಪುರ ಕೊರ್ಲೆ ಸೊ ಲಿಕ್ವಿಡ್ ಟೈಪ್ಡ್ ಅಂಚನೆ 1 ಇಯರ್ದ ಮಿಟ್ಟದ ಜೋಕ್ಲೆ ಗಾಂಡ ಈ ಬಾರ್ಲಿದ ನೀರು ಜೀರಿಗೆದ ನೀರು ಬೊಂಡ ಒಂದೇನು ಪೂರ ಕೊರ್ಲೆ ಏತಾಪುಣಾತ ತಮ್ಮ ಅನ್ಪ್ಲೆ ನೀರು ಕೊರೊಂದೆ ಉಪ್ಪುಲೆ ಸೊ ಬೇತೆ ಹೋಮ್ ರೆಮಿಡಿ ನೆಕ್ಕಿಜ್ಜಿ ಬಾರ್ಲಿದ ಏತಾಪುಣಾತ ನೀರು ಕೊರ್ಲೆ ಅಂಚನೆ ಬಾರ್ಲಿದ ನೀರು ಕೊರ್ಲೆ ಜೀರಿಗೆದ ನೀರು ಸೊ ಕೊರೊಂದುಪ್ಪುಲೆ ತಂಪು ಒಂದುವೇ ಮನ್ಪೊಡು ನಿಕುಲು ಬೇತ ದಾಲ ಆಪ್ಷನ್ ಇಜ್ಜಿ ಯಾಕಲ್ಲ ಸಾನ್ವಿ ಅಂತ ಪಾತೆರೆಲ್ಲ ಬುಡೊಂದಿಜ್ಜಿ ಮೂಡು ಸಾನ್ವಿನ ಅದು ತಿರ್ಗಾದು ಸಾನ್ವಿನ ಚೂರು ಮೂಡು ಬರ ಚೇಂಜ್ ಮನ್ಪೊಡು ಮತ್ತೆ ಸಾನ್ವಿ ಓಪನ್ನೆ ಸಾನ್ವಿ ಜೆತ್ತೇರು ಆರು ಜೆತ್ತಿನ ಪೂರ್ತಿ ಎತ್ಕೊಂಡ 5 ಜೆತ್ತಿನಾರು ಬಯ್ಯದ ರೂಟೀನ್ ಅಂತ ಚೇಂಜ್ ಆವೊಂದು ಕೆಲವರ 3 ಜೆತ್ತೆರಡ 4 ಜೆತ್ತೆರಡ 5 ಅಂಚೆ ಇಬ್ಬನು ಮಿತ್ ಡಿಪೆಂಡ್ ಆದುಪ್ಪುಂಡು ಏಪ ಸಾಕಾಪುಂಡು ಅಲ್ಪ ಜೆಪ್ಪೇರು ಸೊ ಅಂಚ ಅದು ಆ ಪೊರ್ತುಡೆ ಆನಿ ಪ್ಯಾಕಿಂಗ್ ಪೂರ ಮುಗಿತೆ ಸೊ ಸದ್ಯಗೆ ಎಲ್ಲ ನಮಕ್ 4 ಉಪ್ಪುನು 4 ಡಬ್ಬೆ ಉಪ್ಪುನು ಸೊ ಅದಕ್ಕೋಸ್ಕರ ಆರ್ಜೆ ತುಪ್ಪುನಾಗ ಒಂದೇನು ಪೂರ ಪ್ಯಾಕ್ ಪೂರ ಮಲ್ತಾಂಡು ನನ್ನತೆ ಫುಲ್ ದೀವೋಡು ದೆಪಂಡ ದುಮ್ನಾನಿ ರೆಡಿ ಮಂತಂಡ ಮನದಾನಿಗೆ ಲಾಯ್ಕ್ ಹಾಪಂಬಂದು ಸೊ ಆ ಗ್ಯಾಪ್ ಒಂಚೂರು ಮಲ್ತೊನ್ನಿ ನಾನು ಹಿಂದೆಟ್ಟಿತ ನಮಗೆ ಸಿರ್ಲಾಕ್ಲ ನಟ್ಸ್ ಪೌಡ್ರ್ಲ ಉಂಡು ಒಬ್ಬನು ಮಿತ್ ಡಿಪೆಂಡ್ ಆದುಪ್ಪುಂಡು ಏಪ ಸಾಕಾಪುಂಡು ಅಲ್ಪ ಜೆಪ್ಪೇರು ಸೊ ಅಂಚ ಅದು ಆ ಪೊರ್ತುಡೆ ಆನಿ ಪ್ಯಾಕಿಂಗ್ ಪೂರ ಮುಗಿತೆ ಸೊ ಸದ್ಯಗೆ ಎಲ್ಲ ನಮಕ್ 4 ಉಪ್ಪುನು 4 ಡಬ್ಬೆ ಉಪ್ಪುನು ಸೊ ಅದಕ್ಕೋಸ್ಕರ ಆರ್ಜೆ ತುಪ್ಪುನಾಗ ಒಂದೇನು ಪೂರ ಪ್ಯಾಕ್ ಪೂರ ಮಲ್ತಾಂಡು ನನ್ನತೆ ಫುಲ್ ದೀವೋಡು ದೆಪಂಡ ದುಮ್ನಾನಿ ರೆಡಿ ಮಂತಂಡ ಮನದಾನಿಗೆ ಲಾಯ್ಕ್ ಹಾಪಂಬಂದು ಸೊ ಆ ಗ್ಯಾಪ್ ಒಂಚೂರು ಮಲ್ತೊನ್ನಿ ನಾನು ಹಿಂದೆಟ್ಟಿತ ನಮಗೆ ಸಿರ್ಲಾಕ್ಲ ನಟ್ಸ್ ಪೌಡ್ರ್ಲ ಉಂಡು ಅಂಚನೆ ಮನಾರ ಪ್ರಿಪೇರ್ ಮನ್ಪರೆಂಡು ಆರ್ಡರ್ ಉಂಡು ಆಯ್ತಾ ಸಪೋರ್ಟ್ ಪಂಪ್ಲೆ ಗೈಸ್ ದೆತೊನ್ಲೆ ಇಂಚಿನ ಪ್ರಿಸರ್ವೇಟಿವ್ ಪಾಡದಿನ ಫುಡ್ ನಿಕ್ಲೆಗ್ ಒಲ್ಲ ತಿಕ್ಕಂದು ವಿದೌಟ್ ಕೆಮಿಕಲ್ ದ ಫುಡ್ ತಿನ್ಲೆ ಜೋಕ್ಲೆಗ್ ಅವೇನೆ ಕೊರ್ಲೆ ಶಂಕು ಮಲ್ತೊಂದುಲ್ಲ ನಾನು ಪಂಪಿನತ್ತು ಎಡೆ ಫುಡ್ ಜೋಕ್ಲೆ ಬೋಡು ಅಂಚನೆ ವರ್ಕಿಂಗ್ ವಿಮೆನ್ ನಕಲೆಗ್ಲ ಮಸ್ತ್ ಹೆಲ್ಪ್ ಆವಡ್ ಬರ್ಪಿನ ಉದ್ದೇಶ ನಮ್ಮ ಒಂದೊಂದು ಮಂತೊಂದುಲ್ಲ ಆತೆ ಸೊ ಅಂಚೆ ಅದು ನಿಕಲ್ ಪನ್ನೆಕ್ ಆಯ್ತಾ ರೇಟನ್ನ
ರೆಡ್ಯೂಸ್ ಮಂತದ ಸೊ ತೂಲೆ ಬೈ ಮಂತ್ಲೆ ಸಾನ್ವಿ ಜೆತ್ತು ಮಾತ ಲಕ್ಕದ ಅಂಡ್ ಎಮ್ನಿಂಗ್ ದ ರೂಟೀನ್ ನಿಕುಲ್ ತುಂಬದ ವಿಡಿಯೋ ತೂದಿತ್ತಾರೆ ಸೊ ಅದಕ್ಕೋಸ್ಕರ ನಾನು ರಿಪೀಟ್ ಮಂತಿಜಿ ಇತ್ತೆ ನೈಟ್ 9 ಟೀ ತೊಗೊಂಡು ಇರ್ತಾರೆ ಅರ್ನ ಮೀದು ಎನ್ನೆಲ್ಲ ಫ್ರೆಶ್ ಅಪ್ ಆದ ಇತ್ತೆ ಎಂಕಲ್ ಕುಲ್ದ ನನ್ನ ಒಣ ಸಂಜೆ ಕೊರಡು ಅರೇಂಜ್ ಚಪ್ಪಟ ಆವಡು ಸೊ ಇನ್ನು ಒಣಸಗಿತ್ತೆ ರಾತ್ರಿ ಯಾರಿಗೆ ಸ್ಪೆಷಲ್ ಅದು ಪಂಡ ತೊಪ್ಪು ಕರಿ ಮಂತದ ಅಂಚ ಅದು ಪಪ್ಪೆ ತೊಪ್ಪು ಕರಿ ಸೊ ಏನು ಕೊರೋಡು ತಿನ್ಪುಜೇರು ಮಾತ್ರ ಬಟ್ ಎಂಚೆ ನಾಂಡಲ್ಲ ನುಪ್ಪುದಲ್ಲ ಸೇರ್ಪಾದಂಡಲ್ಲ ಕೊರೋಡು ಅತೆ ಸಾನ್ವಿ ಇದಾಗ ಓವಾವ್ ಮಮ್ಮಮ್ ಹಾಂ ಓವಾವ್ ಮಮ್ಮಮ್ ಸರಿ ಇಂಥ ಬ್ಲಾಗ್ ಇಡೆಗೆ ಯಾವಂದೇ ನೋಡಿ ಇಂಥ ಬ್ಲಾಗ್ ಒಂಜಿ ಇಷ್ಟ ಆದಿತ್ತನ್ನ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ನೆಕ್ಸ್ಟ್ ಬ್ಲಾಗ್ ಅರ್ತಿಕ್ಕಾಗ ಆತಂಟ ಸ್ಟೇ ಟ್ಯೂನ್ ಟಾಟಾ ಬಾಯ್ ಸಾನ್ವಿ ಟಾಟಾ ಅನ್ಪ್ಲೆ ಸಾನ್ವಿ ಟಾಟಾ ಬಾಯ್